ನಮಸ್ಕಾರ ಮಾತರೆಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್. ಮಕರ ಸಂಕ್ರಾಂತಿದ ಮಾತರೆಗ್ಲ ಶುಭಾಶಯ. ಇನ್ನಿತ ಲೈವ್ ಯಾನ್ ಸ್ಟಾರ್ಟ್ ಮಾಡ್ತದಲ್ಲೇ ಇನಿ ಒಂಜಿ ಬಾರಿ ಎಡ್ಡ ದಿನ ಅಂಚಾದ ದಾಲ ತೀಪೆಗ್ ಮಲ್ಪುಗಾನೆ ಅನ್ನದೆ ಹೋಲಿಗೆ ಮಲ್ಪುಗ ಬಂದು ಅವು ಒಯ್ತಾ ಮೈದಾ ಪಾಡಂದೆ ಅತ್ತ ಚಪಾತಿ ಹಿಟ್ಟದ ಹೋಲಿಗೆ ನಿಗ್ಲೇ ಇದು ಸ್ಟಾರ್ಟಿಂಗ್ ಡೇ ಪೂರ ಪ್ರಿಪರೇಷನ್ ತಜಪಾನ್ ಪೋಯಿಂದು ನಾನು ಎನ್ನದೆ ತೂಕ ಈ ಒಂಜೆ ಲೈವ್ ಪೂರ ಕವರ್ ಮಲ್ಪರೆ ಆಪುಡ ಬಂದು ಮಸ್ತ್ ಪೂರ ನೆಟ್ ಪ್ರಾಸೆಸ್ ಉಂಡು ಒಂದು ಪೈಸುಟ್ಟು ಚಪಾತಿ ಹಿಟ್ಟು ನಾನು ಕಲತ್ತದಿ ಒಂದುಲ್ಲೆ ಮಸ್ತ್ ಜನ ಮೈದಾಗೆ ತೊನೇರು, ಮಸ್ತ್ ಜನ ಅರ್ಧ ಕಪ್ ಮೈದಾ ಅರ್ಧ ಕಪ್ ಒಂದು ಗೋಧಿ ಹಿಟ್ಟಿಗೆ ತೊನೇರು, ಕೆಲವರು ಪೂರ ಗೋಧಿ ಹಿಟ್ಟಡೆ ಮಲ್ತಂದುಲ್ಲೆ ಅವು ಯಾನಿನಿ ಮಲ್ತಂದುಲ್ಲೆ ಪೂರ ಗೋಧಿ ಹಿಟ್ಟದನೆ ಒಂದು ಹೋಲಿಗೆ ಗೋಧಿ ಹಿಟ್ಟಿಗೆ ಒಂಜಿ 2 ಕಪ್ದಾದ ಗೋಧಿ ಹಿಟ್ಟಿಗೆ ತಂದೆ ನಾನು ಐಕ್ ಒಂಚೂರು ಹಲ್ದಿ ಬೊಕ್ಕ ಮಂಜದ ಪಡಿ ಬೊಕ್ಕ ಉಪ್ಪು ಪಾಡ್ದು ನೀರು ಪಾಡ್ ಕಲಕದೀಕ ಉಪ್ಪು ಏನು ಸುರುಟೆ ಪಾಡೊಂಡೆ ಮಸ್ತ್ ಸಮಯ ಅಣ್ಣ ಹೋಲಿಗೆ ಮಲ್ತದೆ ಯಾನು ಮೈದಾದ ಮಲ್ತೊಂದಿತ್ತೆ ನಾನು ಅಂಡಿತ್ತೆ ಬಾಲೆಲ್ಲ ತಿನ್ಪೈತೆ ಅಂಚಾದು ಗೋಧಿ ಹಿಟ್ಟದ ಟ್ರೈ ಮಲ್ಪುಗ ಇಂಚ ಹಾಕೊಂಡು ಬಂದು ಕಡಲೆಬೇಳೆಲ್ಲ ಬೇಯ್ಪಾದ ಪುರ ದೀತೆ ಎನ್ನ ದೊಡ್ಡನೇಲಡೊಂಜಿ ಒಂದಾದಿತ್ತಂಡು ಕಾರ್ಯಕ್ರಮ ಆಟ ಆದಿತ್ತಂಡು ಒಂಜಿ 2 ವರ್ಷದುಂಬು ಅದಾಗ ಪೂರ ಒಣಸದ ಅರೇಂಜ್ಮೆಂಟ್ಲ ಇತ್ತಂಡು ನಮ್ಮ ಇಲ್ಲಡೆ ಭಟ್ರು ನಗಲು ಪೂರ ಬತ್ತಿತ್ತೇರು ಅಟೀಲ್ ಮಲ್ಪರೆ ಅವಳಗಳು ಹೋಲಿಗೆ ಹೊಂದೈತೇರು ಯಾನ್ ಸುರು ತೂದಿತ್ತೀನಿ ಆಯ್ತಾ ವೀಡಿಯೋ ಪೂರ ಏನು ಪಾಡ್ದೆ ಎನ್ನ ಚಾನಲ್ ಉಂಡು ರಪ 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 ಹೋಲಿಗೆ ಹೊಂದೈತೇರು ಅವಳು ಅಣ್ಣಾಗಲೇ ಎಕ್ಸ್ಪೀರಿಯನ್ಸ್ ಉಪ್ಪುಂಡತಿ ಮಲ್ತದು ಒಂದು ನಮ್ಮ ಯಾಪಗೊರ ಮಲ್ಪುನು ಯಾಪಗೊರ ತಿನ್ಪಿನಿ ಅಂಚದು ನಮಕ್ ಮಸ್ತ್ ಟೈಮ್ ತಾಗೊಂಡು ಮಲ್ಪರೆ ಪುರ ಹಿಟ್ಟನ್ನು ಸರಿ ಕಲತಂಡ ಸಾಫ್ಟ್ ಆಗಿ ಬರ್ಕೊಂಡು ಚಪಾತಿ ಲಾತೆ ಹೋಳಿಗೆ ಲಾತೆ ಪೂರಿ ಲಾತೆ ನಮ್ಮ ಹಿಟ್ಟು ಏತ್ ಟೈಮ್ ಮುಟ್ಟ ಪೂಜೆಂಕು ದೀಪನ ಆತ ಸಾಫ್ಟ್ ಆಗಿ ಬರ್ಕೊಂಡು ನಿಜ ದಿನ ಪೂರಿಲ ಮಲ್ಪುಗ ಪೂರಿ ಪುರ ತಿಂದು ಕೆಲವು ಸಮಯ ನಾನು ಮಲ್ಪನೆ ಜಿತ್ತೆ ಎಣ್ಣೆದ ಪುರ ಗುಜರಾತ್ ಡಿಪ್ಪನ ಒಂಚೂರು ರುಟೀನೇ ಇತ್ತು ನನ್ನ ಯಾಪಲು ಮಲ್ಕೊಂಡಿದ್ದೆ ನಾನು ಬಾಲೆ ಬುಲ್ತೊಂದುಲ್ಲೆ ಅಜ್ಜ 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 ಅಂದು ಇನ್ನೇನು ಒಂಚೂರು ಕೊಡ್ತು ನೆಕ್ ರೆಸ್ಟ್ ಮಲ್ಪರೆಲ್ಲ ಬುಡ್ರಂಡು ಅದರಂಡು ನಮ್ಮ ಕಡಲೆಬೇಳೆದ ಪುರ ಮಲ್ಪುಗ ಬೆಲ್ಲ ಪುರ ಪಾಡ್ದು ನಮ್ಮ ಹಿಟ್ಟು ಆಡು ಹಿಟ್ಟು ಕಲತದ ಆಂಡ ನೆಕ್ಯಾನ ಎಣ್ಣೆ ಪಾಡ್ದು ಕೂಡ ಒಂಚೂರು ಪೂಜೆಂಕ ದೀಪ ಸೈಡ್ ತಾರೆದೆಣ್ಣೆನೆ ಪಾಡೊಂದುಲ್ಲೆ ನಾನು ಚೂರು ಒಂಜಿ ಚಮಚದಾತು ಮೈದೋಡು ಮಲ್ಪುನ ತೆವೆನು ಎನ್ನೆಡು ಮುಕ್ಕಾದಿತ್ತು ಅಣ್ಣ ಹೋಳಿಗೆ ಕಂಚನೆ ಮಲ್ಪುನು
ಡೈಲಿ ಮಲ್ತಂಡ ಜಿಮ್ ಪೋಪಿನ ಅಗತ್ಯ ನಿಜ್ಜಿ ಒಂದೇಟೆ ನಮ್ಮ ಜಿಮ್ ಆಪು ಇಲ್ಲಡಿ ಹಿಟ್ಟು ಕಲತ್ತು ದಾಂಡು ನನ್ನ ನೆಕ್ ಒಂಜಿ ಕವರ್ ಪಾಡ್ದು ಸೈಡ್ ದೀದ್ ಬಿಡ್ತೆ ಅಲ್ಲೇ ಸಾಫ್ಟ್ ಆಂಡ್ ಕೆಲವರು ಪಂಪೇರು ನಾನು ಗುಜರಾತ್ ಕಲ್ದಿನ ನಮ್ಮ ಚಪಾತಿದ ಹಿಟ್ಟು ಪೂರ ಕಲ್ಲಪೋತೆ ಅವೇನು ಅಂಚನೆ ಬರೀಟಿದೀವ್ರೆ ಬಲ್ಲಿಗೆ ಐದು ಇಂಚ ಬಿರೇಲ್ದು ಅಚ್ಚಿ ಮಲ್ತದು ಇಲ್ಲ ಇಂಚ ಬಿರೇಲ್ದು ಅಚ್ಚಿ ಮಲ್ತು ಬರೀಟಿದಿ ಹುಡುಗೆ ಅವು ದಾಯ ಪನ್ನಾಗ ಇಂಚೆನೇ ದೀಯಡ ಬಿರೇಲ್ದು ಅಚ್ಚಿ ಪಾಡಂದೆ ಅವು ತೈದಿನಾಗಲೇ ನಮ್ಮ ಬಲಸ ದೀಪಿನ ಅಂಚ ಲೆಕ್ಕಗೆ ಐಕೆ ಇಂಚ ನಮ್ಮ ಬಿರೇಲ್ದು ಅಚ್ಚಿ ಮಲ್ತು ದೀಯಡ ಒಂದು ನಮಗೋಸ್ಕರ ತಿನ್ನರೆಗೋಸ್ಕರ ಮಲ್ಕೊಂಡು ಬಂದು ಅವ್ರು ಮುಟ್ಟು ಜರ್ಗೆ ಅಂಚ ಗೊತ್ತು ಜವು ಸತ್ಯನಾದಂದು ಅಣ್ಣ ಯಾನ್ ಮಲ್ಪೆ ಐಡು ಬೊಕ್ಕ ಅಂಚ ಯಾವಲ ಚಪಾತಿ ಹಿಟ್ಟನ್ನು ಕಲತ್ತು ದೀನ ಬೊಕ್ಕ ಇಂಚ ಬಿರೇಲ್ದು ಅಚ್ಚಿನ ಪಾಡ್ದು ഞാൻ ಬರಿಟ್ಟು ದಿದ್ಬಿಟ್ಟು ನಮಕ್ ಮನುಷ್ಯರೇ ತಿನ್ರೆ ಬಂದು ಅದು ಮುಟ್ಟು ಜರಿಗೆ ಕುಲೆ ಕುಲ್ಪುರ ಅವು ಏತ್ ಸುಳ್ಳು ಏತ್ ಸತ್ಯ ಗೊತ್ತು ಜಿ ये अब इन मुच्छी ध्यान बरीट दी है ಇಂಚಿತ್ತನೊಂಜಿ ಅನ್ನು ಜಾಲಿದ ಒಂದು ಗೆತನೊಂದುಲ್ಲೇನು ಬೊಡಣ್ಣ ನಮಗೆ ಮಿಕ್ಸರ್ ಎಲ್ಲ ಕಡೆಯವಲಿ ಒಂದೇನು ನಮ್ಮ ಬೇಳೆನು ಅಂಡ್ ಯಾನೇನು ಮಲ್ತೊಂದಲ್ಲ ಬಟ್ ಒಂದೇನು ಟ್ರೈ ಮಲ್ಪೆ ನೆಟ್ಟು ಮಲ್ತಂಡ ಮಸ್ತ್ ಸ್ಮೂತ್ ಆಗಿ ಬರ್ಕೊಂಡೆ ಮಸ್ತ್ ಜನ ಕಾಮೆಂಟ್ ಮಲ್ದೇರು ಉಷಾಲತಾ ಶೆಟ್ಟಿ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ಗುಡ್ ಮಾರ್ನಿಂಗ್ ಶರತ್ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು ಹೆಲೋ ಹಾಯ್ ಗುಡ್ ಮಾರ್ನಿಂಗ್ ವಸುಂಧರ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ಕಸ್ತೂರಿ ರಾಯಿ ಪನ್ಪಿನಾರ್ ಆಂಟಿ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ಸಂಗೀತ ಹಾಯ್ ಪನ್ನೊಂದುಲ್ಲೇರು ಮಾತೆರೆಗ್ಲ ಹಾಯ್ ಹೆಲೋ ನಮಸ್ಕಾರ ಮಕರ ಸಂಕ್ರಾಂತಿದ ಶುಭಾಶಯ ನಿಗ್ಲೇಗ್ ಇನಿ ಯಾವನುಂಡು ಗೋಧಿ ಹಿಟ್ಟದ ಹೋಳಿಗೆ ಸೊ ಐತೆ ಕಡಲೆಬೇಳೆನ ನೆಟ್ಟು ಪಾಡ್ದು ಮಸ್ತ್ ಬೇಯ್ದೊಂದು ಹೆಂಗೆ ಗೊತ್ತುಂಟು ಸಕ್ಸಸ್ ಆಪುಣ ಅಂದು ತೂಕ ಮಸ್ತ್ ಟೈಮ್ ತಗೊಂಡು ನೆಕ್ ಮಾತ್ರ ಐದು ಕೈಟೆ ಪೂಜೆ ಉಂದಾವನು ನಸೆ ಅವನೊಂದು ಹೂವು ಬೇಳೆದೆಲ್ಲ ಮಲ್ಪೊಲಿ ಕದಂಗಿ ಬೇಳೆದೆಲ್ಲ ಮಲ್ಪೊಲಿ ನಾನು ಕಡಲೆ ಬೇಳೆಗೆ ತೊಂದೆ ನಾನು ಒಂಜಿ ಕಪ್ಪುದಾತು ಒಂದು ಬೇಳೆಗೆ ತೊಂದೆ ಯಾವ ಎಂಕಲ್ ಮುಜ್ಜಿ ಜನ ಕೊಂತಿಲ್ಲ ಅಡಂಚ ಚೂರೆ ಮಲ್ಪೊನು ಸತ್ಯ ಕನ್ನಡನ ನೆಟ್ಟು ಮಸ್ತ್ ಟೈಮ್ ಪೋನು ಆಯ್ತು ನಮ್ಮ ಮಿಕ್ಸರ್ ಕಡೆಯಲ್ಲಿ ಒಂದೊಂದು ಜಾನ್ ಹೊಸತ್ ಟ್ರೈ ಮಲ್ಪರೆ ಪೋಯ್ನು ಸೊ ನೆಟ್ ನಿಗ್ಲೆಲ್ಲ ಐಡಿಯಾ ಬರು ಕೆಲಸ ಮಲ್ಕೊಂಡೊಂದು ಅಂಡ ಮಸ್ತ್ ಟೈಮ್ ಗೆತ್ತು ನಾನು ಸ್ಮೂತ್ ಆದ ಬೈದು ಅವು ಗಟ್ಟಿ ಗಟ್ಟಿ ಬೇಳೆ ಹಾಕೊಂಡು ಕೆಲವು ಬೇಯ್ತಪ್ಪು ಜೊತೆ ಅವು ಹೋಳಿಗೆ ಪಾಡ್ ನಮ್ಮ ಬಾಯಿ ತಿಕ್ಕೊಂಡು
ಇರುವ ಜನ ತಗೊಂಡಲ್ಲರು ಹಾಯ್ ನಮಸ್ಕಾರ ಮಾತಾಡಿಲ್ಲ ವೆಲ್ಕಮ್ ಟು ಲೈವ್. ನಾನು ಪಾಯಸ ಎಲ್ಲ ಮಲ್ಪಟ್ಟು ಬಂದೇನಂತೆ ಮಕ್ಕ ಇಲ್ಲಡ್ ಮಸ್ತ್ ಸ್ವೀಟ್ಸ್ ಪೂರ ತಿನ್ಪುಜೆ ಇಂಚ ಒಂದು ಹೋಲಿಗೆನೆ ಯಾವ ಬಂದು ಖಾಲಿ ಒಂಜೇ ಬಗೆ ಮಲ್ಪೊನೆ ನಾನು. ಒಂದು ಮೆಥಡ್ ಓಕೆ ಸಕ್ಸಸ್ ಉಂಡು ಅಂಡ ಒಂಚೂರು ಟೈಮ್ ಗೆತ್ತು ನೋಡಿ ಆತೆ. ಈತ ಕೊಜಂಟಿ ಒರಿಂಡು ಅವು ಕೆಲವು ಬೇಯಂದಿನ ಬೇಳೆ ಪೂರ ಇನ್ನೇನು ನಮಕಿತ್ತೆ ಬೆಲ್ಲ ಪಾಡ್ದು ಸರಿ ಕಾಯರೆಂಡು ಒಂಚೂರು ಮೆಸ್ಸಿ ಹಾಕೊಂಡು ಬಕ್ಕ ಮಸ್ತ್ ಟೈಮ್ ಗೆತ್ತೊಂಡು ಯಾರು ನೆಕ್ಸ್ಟ್ ಟೈಮ್ ಮಿಕ್ಸರ್ ಪಾದ ಕಡೆವೆ ಒಂದೊಂದು ಟ್ರೈ ಮಾಡ್ತು ನಾನು ಹೊಸತು ಮೆಥಡ್. ಬೇಳೆನ ಬೆಲ್ಲ ಪಾಡ್ದು ಇಲ್ಲಾಡ್ ಪೆತ್ತ ಪೂರ ಇತ್ತಲ್ಲ ಕೈ ಕಂಜಲು ಪೂರ ಇತ್ತನ ಒಂಜಿ ಬೆನಿಫಿಟ್ ಇತ್ತೆ ನಾವು ಪೂರ ಮಲ್ತೈತೆ ಐನು ಲಾಯಕ ತೊರತದು ನೀರು ಪೆತ್ತಲೆ ಕೊಂಡು ನಾನು ವೇಸ್ಟ್ ಆಪುಜಿ ನಮ್ಮ ಊರುಡು ದಾಲಲ್ಲ ಮಿಕ್ಸಿಡ್ ಆಪುಜಿ ಹೇಗೇನೊಂದು ಲೇರ್ ಮಿಕ್ಸಿಡ್ ಟ್ರೈ ಮಲ್ದಿಜಿ ಯಾನು ಮಲ್ಪೊಲಿ ಐತ್ಲ ಒಂದೊಂಜಿ ಪೊಸಾತ್ ಯಾನು ಟ್ರೈ ಮಲ್ತೀನಿ ಮಾತೆಲ್ಲ ನೆಟ್ಟು ಮಲ್ಪಿರತ್ತೆ ಕರೆಂಟ್ ಪೂರ ಇಪ್ಪನ್ನದಾಗ ನಮಗೊಂದು ಯೂಸ್ಫುಲ್ಲು ಈಜೆ ಮಸ್ತ್ ಟೈಮ್ ಗೆತ್ತು ನೋಡಿ ಮಿಕ್ಸಿಡ್ಲ ಮಲ್ಪೊಲಿ ನೀವು ಮಿಕ್ಸಿಡೇ ಮಲ್ಪಲೆ तेने కొంచెం నెయ్యి పడదాం ಎರಡರ ಚಮಚದ ನೆಯ್ಗೆ ತಂದು ಒಂಜಿ ಕಪ್ಪದ ಬೇಳೆಗೆ ಒಂಜಿ ಕಪ್ಪುಡ್ಲ ಕಮ್ಮಿಯೇ ಬೆಲ್ಲಗೆ ತಂದೆ ನಾನು ಕಮ್ಮಿ ತೀಪೆಗು ನೀರು ಮಾಡ್ಬೇಕ ಬೆಲ್ಲನ ಒಂದೇನು ಮಸ್ತ್ ಟೈಮ್ ಮುಟ್ಟೈತೆ ಮಿಕ್ಸ್ ಮಲ್ಪರಂಡು ಬೇಳೆ ಮಿಕ್ಸ್ ಮಾಡ್ಕೊಂಡ್ಲೆ
ಮಹಾರಾಷ್ಟ್ರಡ್ ಹೋಲಿಗೆ ಒಂಜಿ ಖಾರದ ಸೂಪ್ದಲ್ಲಿ ಕನ್ಪೇರು ಒಂಜಿ ಖಾರದ ಟೈಪ್ ಏನನ ಐತೊಟ್ಟು ತಿನ್ಪೇರು ಅವುಲು. ನಮ್ಮ ಊರುಡು ಪೂರ ಪಾಯಸ ತೊಟ್ಟು ತಿನ್ಪದೆ, ಪಾಯಸ ನೆಯ್ಯಿ ಪೂರ ಪಾಡ್ದು. ಪೂರನ್ ಪೋಲಿ ಮಹಾರಾಷ್ಟ್ರಡ್ ಬಾರಿ ಫೇಮಸ್, ಅವುಗಳು ಎಕ್ಸ್ಪರ್ಟ್ ಉಪ್ಪೇರು ಮಲ್ಪುನೇಟು. ಇದು ಒಂದು ಏನಪ್ಪ ನಾನು ಎತ್ತ ಪೂರ ನೀರು ರಾಜನೇ ಊಟ ನಮ್ಮ ಇಂಚನೆ ಮಿಕ್ಸ್ ಮಾಡ್ಕೊಂಡು ಪರಂಡು ನೀವು ಕೊಂಚ ಟೈಮ್ ತಾಗುಂಡು ಬೆಲ್ಲ ನೀರು ಆಣತ್ತೆ ಅಂಚದೈತ ನೀರು ಗೊಂಡು ಬೊಕ್ಕ ಬೇಳೆಡ್ಲ ಒಂಚೂರು ನೀರು ಇತ್ತಂಡು ಓವೇ ಸ್ವೀಟ್ ಆಡು ಐಟ್ ಮಸ್ತ್ ಟೈಮ್ ತಾಗುಂಡು ಎಫರ್ಟ್ ತಾಗುಂಡು ಅಂಚಿಂಚಿ ಬುಡ್ದು ಪೋರೆ ಸಾಧ್ಯ ಜವೆ ನಿಂಚ ಮಿಕ್ಸ್ ಮಲ್ತೊಂದು ಕೊಡಾಕೊಂಡು అయితే టెక్స్చర్ చేంజ్ ఆపుండు ಒಂಜೇ ಲೈವ್ಡು ಎಂಕ್ ಹೊಲಿಗೆಲ್ಲ ಮಲ್ಪರೆ ಹಾಕೊಂಡು ನಾನು ತೂಪೆ ಯಾಪಣ ಒಂಚೂರು ಮಿಕ್ಸ್ ಮಲ್ತದು ಒಂದು ಗೆಟ್ಟೆ ಅವಡು ಅದನ್ನೆಟ ನಮಕ್ ಇಂಚೆ ನೆಸ್ಪೂನುಡು ಪನ್ನೊಂದು ಇಪ್ಪಡು ಹಾಕೊಂಡು ಚೆ ಯಾಂಕೆ ನೋಡು ಲೈವ್ದ ರಡ್ಡು ಪಾಟಾರೆ ಸಾಧ್ಯ ಉಂಡು ನೀಗೆ ಏಲಕ್ಕಿಲ್ಲ ಪಾಡೋಣ ಒಂಚೂರು ತಡದೇನು ಪಾಡುವೆ ಗ್ಯಾಸನ್ನು ಹೈ ಸ್ಪೀಡ್ ಹಿಡಿದೈತೆ ಮತ್ತು ಕಲರ್ಲ ಚೇಂಜ್ ಹಾಕ್ಕೊಂಡು ಒಂಚೂರು ಗೆಟ್ಟೆ ಹಾಕೊಂಡು ಎರೆ ಪೂರ ಹೋಲಿಗೆ ಇಷ್ಟ ಕಾಮೆಂಟ್ ಅಂತ ಬನ್ಲಿ ನಿಲ್ಲೇ ಹೋಲಿಗೆ ಒಯ್ತೊಟ್ಟು ತಿನ್ರೆ ಇಷ್ಟ ಅವಲ ಬನ್ಲೆ ನೆಯ್ಯಿ ತೊಟ್ಟಿಗೆ ಪಾಯಸದೊಟ್ಟಿಗೆ ಮಸ್ಟಿನ ಲಾಡು ತೊಟ್ಟೋ ತಿಂಪೇರು ಬೂಂದಿ ಲಾಡು ತೊಟ್ಟೋಗು ನೆಯ್ಯಿ ಪೂರ ಪಾಡ್ದು ಅವಳ ಶೋಕ್ ಹಾಕೊಂಡು ಮೊರಣಿ ದೀಪಾವಳಿಗೆ ನಾನು ಲಾಡು ಮಲ್ತಿದ್ದೆ ವ್ಲಾಗ್ ಪೂರ ಮಲ್ದೆ ಮಾತ್ರ ಹಿಂಗೆ ಅಪ್ಲೋಡೇ ಮಲ್ಪರ ಐಜಿ ನಾನು ಆಂಡವೇನು ಅಪ್ಲೋಡ್ ಮಲ್ಪೆ ಆಯ್ತಾ ವೀಡಿಯೋ ನಿಗ್ಲಿಗೆ ಆ್ಯಪ್ ಅಂಡಲ್ಲ ಬೂಂದಿ ಲಾಡು ಮಲ್ದಿತ್ತೆ ನಾನು ಸುಲಭ ಉಂಡು ಇವಾಗ ಇಲ್ಲಡೆ ಮಲ್ತಿನರ್ದಷ್ಟು ಅದು ರುಚಿಲ್ಲ ಹಾಕೊಂಡು ಒಂಚೂರು ಗಟ್ಟಿ ಅವ್ನು ಬರೋಂಗಂತುಲೆ ಒಂಜಿ 10 ನಿಮಿಷ ಅಂಡಲ್ಲ ಬೋರ್ಡ್ ಹಾಕೊಂಡು ನಿಕ್ಕು ಬೊಕ್ಕ ಜಾಗ್ರತೆ ಮಲ್ತಲೆ ನಾನು ರಟ್ಟುಂಡು ಅಡಿ ಪತ್ತರೆ ಬಿಡ್ರಿ ಅಜ್ಜಿ ಎಂಕ್ ಕಾಯಿ ಹೋಲಿಗೆ ಇಷ್ಟ ಪನ್ನೊಂದುಲ್ಲೇರು ಶಶಿಕಾಂತ್ ಪನ್ಪಿನಾರ್ ಅಂದತೆ ಕಾಯಿ ಹೋಲಿಗೆ ತಾರೆ ಪಾಡ್ಬರತ್ತೆ ಅವಳ ರುಚಿ ಹಾಕೊಂಡು ಮಸ್ತ್ ಆಂಡ ಕಾಯಿ ಹೋಲಿಗೆದ ಒಂಜಿ ಏನ ವಿಷಯ ಪನ್ನಾಗ ಬೇಗ ತಿನ್ನೋಡು ಹಾಕೊಂಡು ಮಸ್ತ್ ದಿನ ಬರ್ಪು ಜೊತೆ ಒಂಜದ ಡಿಸ್ಅಡ್ವಾಂಟೇಜ್ ಅಂಗಡಿ ಪೂರ ಪೋಯಡ ನಮ್ಮ ಐಟ್ ಅವ್ರು ಪನ್ಪೇರು ಈತೆ ದಿನದೊಲೆ ತಿನ್ಲಿ ಈ ಹೋಲಿಗೆ ಎಲ್ಲವು ಒಂಚೂರು ಕಮ್ಮಿ ದಿನ ಬರ್ಪೇರು ಜಾಸ್ತಿ ದಿನ ಬರ್ಪು ಜವು ಅಂಚದ ಒಳ್ಳೆ ಟ್ರಾವೆಲ್ ಪೂರ ಮಲ್ಪರೆ ಇತ್ತು ನಮಕ್ ಏನು ಪತಂಪುರ ಆಪು ಎರೆಗ್ಲ ಕೊರ್ರೆಗಿತ್ತಂಡ ನನ್ನ ಹಸ್ಬೆಂಡ್ ಬತ್ತಿನಾಥ್ ಸರ್ತಿ ಕಾಯಿ ಹೋಲಿಗೆ ಅವ್ರನ್ನ ಆಫೀಸ್ದಾಗಲೇ ಟೇಸ್ಟ್ ಮಾಡ್ಕೊಂಡು ಬಂದು ಎನ್ನೊಂದಿಪ್ಪೇರು ಅಂಡ ಐ ಡೇಟ್ ಪಾಡ್ದಿಪ್ಪೇರು ಒಂಜಿ 2 ದಿನ ತೊಲೆ ತಿನ್ನೋಡು ಬಂದು ಚದಾರ ಅನ್ಕೊನೊಪಿನೇಜಿ ನಾನು ಕಾಯಿ ಹೋಲಿಗೆ ಪೂರ ಟ್ರೈ ಮಾಡಿದ್ಜಿ ನೆಕ್ಸ್ಟ್ ಟೈಮ್ ಟ್ರೈ ಮಾಡ್ತಾ ತೂಕ ಇಂಥ ರಟ್ಟರೆ ಶುರು ಆತಂತುಲೆ ಏತು ಪೂರ ನೀರುಂಡವು ಪೂರ ಆಜು ഞാനൊരു ಕೆಲಸ ಮಲ್ಪೆ ಒಂದು ಲೈವ್ ನಿಡೆಗೆ ಎಂಡ್ ಮಲ್ಪೆ ಬೇಪಣ್ಣ ಗುಂಡಿ ನಿತ್ಯ ಹಿಂಗೆ ಒಂದೇ ಕೊಟ್ಟು ಮುಕ್ಕ ಮಿಕ್ಸ್ ಮಲ್ತೊಂದಿಪ್ಪಡ ಹಾಕೊಂಡು ನಿಗ್ಲೆಲ್ಲ ಬೋರ್ ಆಗುವುದು ಅವೇನು ಮಿಕ್ಸ್ ಮಲ್ತದು ಅವೇನು ಶಪ್ಪೆ ಮಲ್ತದು ಬೊಕ್ಕ ಹೋಲಿಗೆ ಮಲ್ಪರೆಪ್ಪುನು
ಅಂಚದು ಯಾನೇನ ಮಲ್ಪೆ ಒಂದು ಟೈಮ್ ಬ್ರೇಕ್ ಗೆತ್ತವನು ಒಂದನ್ನು ಮಲ್ತಾಯಿನ ಬೊಕ್ಕ ಕೂಡ ಲೈವ್ ಬರ್ತೆ ಹೋಲಿಗೆ ಮಲ್ಪನ ಟೈಮ್ದು ಒಂಜಿ ಅರ್ಧ ಒಂಜಿ ಗಂಟೆ ತಿಕ್ಕಗ ಕೂಡ ಅದಂಟ ನಮ್ಮ ಹಿಟ್ಟೆಲ್ಲ ಸಾಫ್ಟ್ ಹಾಕ್ಬಿಟ್ಟು ಹೋಲಿಗೆ ರೆಡಿ ಹಾಕೋನು ಸೊ ನಾನು ಮಿಕ್ಸ್ ಮಲ್ತೊಂದೆಪ್ಪೆ ಈಗಲೇ ತಿಕ್ಕುವೆ ಬೇಗನೆ ಓಕೆ ಚಂಡ ಬಾಯ್ ಬಾಯ್.